ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 18/3/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕುಳೆ ವಿಚಾರ ಸಾಗರ ಮಂಥನ ಮಲ್ಪುಲೆ. ಇಂಚಿನ ಟಾಪಿಕ್ ಪಂಡ ವಿಷಯ ದೆಪ್ಪೊಳೆ, ಅವು ಇಡೀ ಪ್ರಪಂಚಡೆ ಒಂಜೇ ವಿಷಯದ ಬಗ್ಗೆ ಭಾಷಣ ನಡಪೊಡು. ಇಂದುವೆ ನಿಕಲ್ನ ಒಗ್ಗಟ್ಟಾದುಂಡು. ಪ್ರಶ್ನೆ: ವಾ ಪರಿಶ್ರಮ ಮಲ್ತೊಂದು ಮಲ್ತೊಂದು ನಿಕುಲು ಜೋಕುಲು ಪಾಸ್ವಿತಾನರೆ ಪಾಸ್ವಿತ್ ಆನ್ ಆನರಾಯರೆ ಸಾಧ್ಯ? ಉತ್ತರ: ಕರ್ಮಬಂಧನೊಡ್ದು ಅತೀತಾಲೆ. ಏಪ ಒವ್ವೆ ಪಾತೆರುವರು ಆಯ್ನೆಡ್ದವರ ಸಹೋದರ ಆತ್ಮ ಪಂದ್ ತೆರಿದ್ ಸಹೋದರನ್ ತೂಲೆ. ಬಾಬರ್ದ್ ಜ್ಞಾನೊನು ಕೇನೊಂದರ್ ಕೇನುವರು ಪಂದಿತ್ತುಂಡ ಸಹ ಬಾಬನ ಭ್ರುಕುಟಿನ್ ತೂಲೆ. ಸಹೋದರ ಸಹೋದರ ದೃಷ್ಟಿರ್ದ್ ಆ ಸ್ನೇಹ ಬೊಕ್ಕ ಸಂಬಂಧ ಪಕ್ಕಾ ಆದ್ ಬುಡ್ಪುಂಡು. ಇಂದುವೆ ಪರಿಶ್ರಮ ಮಲ್ಪುನ ಕಾರ್ಯವಾದುಂಡು. ಇಂದೆಡ್ದೆ ಪಾಸ್ವಿತಾನರ್ ಆದ್ ಬುಡ್ಪರ್. ಶ್ರೇಷ್ಠ ಪದವಿನ ಪಡೆಪುನಂಚಿನ ಜೋಕುಲು ಈ ಪುರುಷಾರ್ಥನ ಅವಶ್ಯವಾದ್ ಮಲ್ಪುವೆರು. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲೆಗ್ ತೆರಿಪೋಡಾಪುಂಡು ಇಂದು ಮೃತ್ಯು ಲೋಕವಾದುಂಡು. ಐತ ಹೋಳಿಕೆಡ್ ಅಮರಲೋಕಲಾ ಉಂಡು. ಭಕ್ತಿ ಮಾರ್ಗಡು ಶಂಕರೆ ಪಾರ್ವತಿಗ್ ಅಮರ ಕಥೆನ್ ತೆರಿಪಯ ಪಂದ್ ತೋಜಿಪವೇರು. ಇತ್ತೆ ನಿಕುಲು ಅಮರಲೋಕೊಡು ಪೋಪರ್. ಶಂಕರೆ ಅಂತೂ ಕಥೆನ್ ತೆರಿಪಾವುಜೆ. ಕಥೆನ್ ತೆರಿಪಾವನಕುಲು ಒರಿಯೇ ಬಾಬಾ ಆದುಲ್ಲೆರ್. ಶಂಕರೆ ಕಥೆನ್ ತೆರಿಪಾಯೆರೆ ಜ್ಞಾನ ಸಾಗರೆ ಅತ್ತ್. ಇಂಚಿನ ಪಾತೆರೊನು ನಿಕುಲು ಜೋಕುಲು ತೆರಿಪಾವೊಡಾಪುಂಡು. ಮೃತ್ಯುದ ಮಿತ್ತ್ ಎಂಚ ಜಯ ಪಡೆವೊಡಾಪುಂಡು. ಇಂದು ಜ್ಞಾನವಾದುಂಡು. ಅಮರ ಆದ್ ಮಲ್ಪುಂಡು. ಇಂದೆರ್ದ್ ಆಯಸ್ಸು ವೃದ್ಧಿಯಾಪುಂಡು. ಸತ್ಯಯುಗಟ್ಟು ಮೃತ್ಯು ಉಪ್ಪುಜಿ. ಮುಲ್ಪ ನಿಕುಲು ಪಂಚ ವಿಕಾರಗಳು ಅತ್ತುಂಡ ರಾವಣನ ಮಿತ್ತ್ ಜಯ ಪಡೆಪುನೆರ್ದಾವರ ರಾಮರಾಜ್ಯ ಅತ್ತುಂಡ ಅಮರಲೋಕದ ಮಾಲೀಕಾಪರು. ಮೃತ್ಯುಲೋಕಡು ರಾವಣ ರಾಜ್ಯ ಉಂಡು, ಅಮರಲೋಕಡು ರಾಮನ ರಾಜ್ಯ ಉಂಡು. ದೇವತೆಲೆನ ಕಾಲ ದೆತೊಂದು ಪೋಪುಜಿ. ಅಲ್ಪ ಸಾವುದ ಯಮದೂತೆರು ಪೂಜೆರು. ಆಯ್ನೆಡ್ದಾವರ ಮನುಷ್ಯರು ಮೃತ್ಯುದ ಮಿತ್ತ್ ಎಂಚ ವಿಜಯನು ಪಡೆಯುಲಿ ಪನ್ಪುನ ವಿಷಯ ಮಸ್ತ್ ಎಡ್ಡೆದುಂಡು. ಇಂದು ಮಾತಲ ಜ್ಞಾನದ ಪಾತೆರಾದುಂಡು. ಭಾರತ ಅಮರಲೋಕವಾದಿತ್ತುಂಡು. ಏತೊಂಜಿ ದೀರ್ಘಾಯಸ್ಸು ಇತ್ತುಂಡು. ಸರ್ಪದ ಉದಾಹರಣೆ ಸತ್ಯಯುಗದಾದಿತ್ತುಂಡು. ಒಂಜಿ ಪೊರೆನು ಬುರ್ದು ನನೊಂಜಿ ದೆತೊನುವೆರು. ಇಂದೆಕ್ ಬೇಹದ್ದುದ ವೈರಾಗ್ಯ ಪಂದ್ ಪನೊಡಾಪುಂಡು. ಇಡೀ ಪ್ರಪಂಚದ ವಿನಾಶ ಆದುಪ್ಪುಂಡು. ಈ ಪರತ್ ಶರೀರೊನು ಬುಡೊಡು ಪನ್ಪುನ ನಿಕ್ಲೆಗ್ ಗೊತ್ತುಂಡು. ಇಂದು 84 ಜನ್ಮದ ಪರತ್ ಪೊರೆ ಪಂಡ ಶರೀರ ಆದುಂಡು. ಸತ್ಯಯುಗಟ್ಟು ಈ ರೀತಿ ಉಪ್ಪುಜಿ. ಅಲ್ಪ ಇತ್ತೆ ಶರೀರ ಜಡ ಜಡೀಭೂತವಾದುಂಡು. ಐನು ಬುಡ್ದು ಪೊಸ ಶರೀರೊನು ಪಡೆಪ ಪನ್ಪುನವು ತೆರಿಯುಂಡು. ಸಾಕ್ಷಾತ್ಕಾರಲ ಆಪುಂಡು. ತೆರಿಯುನೇನು ಸಾಕ್ಷಾತ್ಕಾರ ಪಂದ್ ಪನೊಡಾಪುಂಡು. ಇತ್ತೆ ಎಂಕಲ್ನ ಪೊಸ ಶರೀರೊನು ತಯಾರಾವೊಂದುಂಡು. ಇತ್ತೆ ಪರತೆನ್ ಬುಡೊಡಾಪುಂಡು. ಅಲ್ಪಲ ಇಂಚಲ ಆಪುಂಡು. ಆಂಡ ಇಂದೆಕ್ ಅಮರಲೋಕ ಪಂದ್ ಪನೊಡಾಪುಂಡು. ಅಲ್ಪ ಮೃತ್ಯು ಬರ್ಪುಜಿ. ಪಂಡ ನಿಕುಲೆ ಶರೀ ಸಮಯಡು ನಿಕ್ಲನೆ ಸಮಯಡು ಶರೀರೊನು ಬುಡ್ದು ಬುಡ್ಪೆರ್. ಅಲ್ಪದ ಉದಾಹರಣೆ ಮುಲ್ಪದಾದುಂಡು. ಏಮೆದ ಕೆಲಸ ಮಲ್ತಿ ಬೊಕ್ಕ ಅಂತರ್ಮುಖಿಯಾದ್ ಬುಡ್ಪುಂಡು. ಈ ಸಮಯ ಉದಾಹರಣೆನ್ ಭಕ್ತಿ ಮಾರ್ಗಡು ಕಾಪಿ ಮಲ್ಪೆರ್. ಆಂಡ ಕೇವಲ ಹೇಳಿಕೆನ್ ತೆರಿಪಾವುನೆಟ್ ಎಂಚಿನಲ ಇಜ್ಜಿ. ನಿಕುಲಂತೂ ತೆರಿಯುವರು. ರಾಖಿ ಉತ್ಸವ, ದಸರಾ, ದೀಪಾವಳಿ, ಹೋಳಿ ಇಂಚಿನ ಮಾತ ಪರ್ಬೊಲು ಈ ಸಮಯದಾದುಂಡು. ಇಂದುವೆ ಭಕ್ತಿ ಮಾರ್ಗಡು ನಡಪುಂಡು. ಆಯ್ನೆಡ್ದಾವರ ಈ ಪಾತೆರಲು ಸತ್ಯಯುಗಟ್ಟು ನಡಪುಜಿ. ಮನುಷ್ಯರು ಮೃತ್ಯುದ ಮಿತ್ತ್ ಎಂಚ ಜಯ ಪಡೆವೊಲಿ, ಮೃತ್ಯು ಲೋಕೊರ್ದು ಅಮರ ಲೋಕೊಗು ಎಂಚ ಪೋಪುನಿ ಪನ್ಪುನ ಟಾಪಿಕ್ ಬರೆಲೆ. ಇಂಚಿನ ಪಾತೆರದ ಬಗ್ಗೆ ತೆರಿಪಾವನ ಸುರುಕು ಬರೆಯೊಡಾಪುಂಡು. ಎಂಚ ಇನಿ ಇಂಚಿನ ನಾಟಕವಾದುಂಡು ಪಂದ್ ನಾಟಕದ ಕಥೆನ್ ಬರೆಪೆರ್. ಅಂಚನೆ ಇನಿ ಇಂಚಿನ ನಾಟಕನು ತೆರಿಪಾವೊಡಾಪುಂಡು ಪಂದ್ ಜ್ಞಾನ ಬಿಂದುದ ಪಟ್ಟಿ ತಯಾರಿಪ್ಪಡ್. ರಾವಣ ರಾಜ್ಯದು ದೈವಿ ರಾಜ್ಯಡು ಎಂಚ ಪೋಯೆರ್? ತಿಳುವಳಿಕೆ ಅಂತೂ ಭಲೆ ಒಂಜೇ ಆದುಂಡು. ಆಂಡ ಭಿನ್ನ ಭಿನ್ನ ವಿಚಾರನು ಎಂಚ ಕೇನುನೆಡ್ದಾವರ ಬೇಹದ್ದುದ ಬಾಬರ್ದ್ ಬೇಹದ್ದುದ ಆಸ್ತಿ ಎಂಚ ತಿಕ್ಕುಂಡು ಪಂದ್ ಖುಷಿಯಾಪುಂಡು. ಎಂಚ ಸನ್ಯಾಸಿಲೆನ ಬಗ್ಗೆ ಇನಿ 125ನೇ ಯಜ್ಞನು ರಚನೆ ಮಲ್ತುದೆರ್. ಐಟ್ ಇಂಚಿನಕ್ಲೆನ್ ತೆರಿಪಾವೆರ್ ಪಂದ್ ಪತ್ರಿಕೆಡ್ ಪಾಡುವೆರ್. ಮುಲ್ಪಂತೂ ಬಾಬಾ ತೆರಿಪಾವೆರ್, ಜೋಕುಲೆ ಯಾನ್ ಒಂಜೇ ಸರಿ ಯಜ್ಞನು ರಚನೆ ಮಲ್ಪುವೆ. ಐಟ್ ಇಡೀ ಪರತ್ ಪ್ರಪಂಚನೆ ಸ್ವಾಹ ಆದ್ ಬುಡ್ಪುಂಡು. ಅಕುಲಂತೂ ಮಸ್ತ್ ಯಜ್ಞನ್ ರಚನೆ ಮಲ್ಪುವೆರ್. ಆಂಡ ಮುಲ್ಪ ನಿಕ್ಲೆಗ್ ಗೊತ್ತುಂಡು ಈ ರುದ್ರ ಶಿವ ಬಾಬನವು ಒಂಜೇ ಯಜ್ಞ ಆದುಂಡು. ಇಂದೆಟ್ ಪೂರ್ಣ ಕಲೆತ ಪ್ರಪಂಚ ಸ್ವಾಹ ಆದ್ ಬುಡ್ಪುಂಡು. ಹೊಸ ಹೊಸ ಪ್ರಪಂಚದ ಸ್ಥಾಪನೆ ಆದ್ ಬುಡ್ಪುಂಡು. ಬೊಕ್ಕ ನಿಕುಲು ಪೋದು ದೇವತೆಯಾಪರ್. ಇಂದೆನ್ಲ ಸಹ ನಿಕ್ಲೆಗ್ ಬಾಬಾ ತೆರಿಪವೆರ್. ರಚಯಿತ ಬಾಬಾ ಬತ್ ತಮ್ಮ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯದ ಪೂರ್ಣ ಜ್ಞಾನವನ್ನು ತೆರಿಪವೆರ್. ಬೊಕ್ಕ ರಾಜಯೋಗವನ್ನು ಕಲ್ಪವೆರ್. ಸತ್ಯಯುಗಟಂತೂ ಉಪ್ಪುನವು ಪವಿತ್ರ ದೇವತೆಲು ಆಂಡಲ ರಾಜ್ಯ ಭಾರನು ಮಲ್ಪೆರು. ಐಕ್ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಪಂದ್ ಪನೊಡಾಪುಂಡು. ನಿಕುಲು ಈ ಟಾಪಿಕ್ ಸಹ ದೀವೊಲಿ. ಆದಿ ಸನಾತನ ಸತ್ಯಯುಗಿ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಎಂಚ ಆಪುಂಡು, ವಿಶ್ವಡು ಶಾಂತಿ ಎಂಚ ಸ್ಥಾಪನೆ ಆಪುಂಡು ಪನ್ಪುನೇನು ಬತ್ತುದು ತೆರಿಯೊನ್ಲೆ. ಪರಮಪಿತ ಪರಮಾತ್ಮನ ವಿನಃ ವಿಶ್ವಡು ಶಾಂತಿ ಸ್ಥಾಪನೆ ಮಲ್ಪುನ ಸಲಹೆನು ಬೇತೇರ್ಲ ಕೊರ ಸಾಧ್ಯ ಇಜ್ಜಿ. ಸಲಹೆ ಕೊರ್ಪುನಕ್ಲೆಗ್ಲ ಬಹುಮಾನ ತಿಕ್ಕುಂಡು. ವಿಶ್ವಡು ಶಾಂತಿ ಸ್ಥಾಪನೆ ಮಲ್ಪುನ ಬಹುಮಾನ ಎಂಚ ಬೊಕ್ಕ ಏರ್ ಕೊರ್ಪೆರ್ ಇಂದು ಸಹ ವಿಷಯವಾದುಂಡು. ಎಂಚ ವಿಚಾರ ಸಾಗರ ಮಂಥನ ಮಲ್ತುದು ಇಂಚಿನ ಟಾಪಿಕ್ ರಚನೆ ಮಲ್ಪೊಡು ಬೊಕ್ಕ ಈ ರೀತಿ ಪ್ರಬಂಧ ಉಪ್ಪೊಡು. ಮಾತ ಸ್ಥಾನೊಡ್ಲ ಒಂಜೆ ವಿಷಯ ಉಪ್ಪೊಡು. ಅಪಗ ಮಾತೆರ್ನ ಸಂಬಂಧ ಉಪ್ಪುಂಡು. ಇಂದೆತ ಪ್ರತಿನ್ ಮಲ್ಪುಲೆ. ಸುರುಕು ಸೂಚನೆ ಕೊರೊಡು ಕುಡ ಆ ಸಮಾಚಾರ ದೆಹಲಿಗೆ ಬರೊಡು. ಅಪಗ ಮಾತ ಸ್ಥಾನೊಡು ಇಂಚಿನ ಭಾಷಣ ನಡತುಂಡು ಪಂದ್ ಮಾತೆರೆಗ್ಲ ತೆರಿಯೊಡು. ಇಂದೆಕ್ ಏಕತೆ ಪಂದ್ ಪನೊಡಾಪುಂಡು. ಇಡೀ ಪ್ರಪಂಚೊಡು ಮಸ್ತ್ ಮತಕುಲುಂಡು. ರಾಮರಾಜ್ಯೊಡು ಪಿಲಿ ಬೊಕ್ಕ ಪೆತ್ತ ಒಟ್ಟಿಗೆ ನೀರು ಪರೊಂದಿತ್ತುಂಡು ಪಂದ್ ರಾಮರಾಜ್ಯದ ಗಾಯನ ಉಂಡು. ತ್ರೇತಯುಗೊನೆ ಇಂಚಿನ ಗಾಯನ ಉಂಡು ಪಂದಿತ್ತುಂಡ ಸತ್ಯಯುಗೊಟ್ಟು ನಲ್ಲ ಎಂಚೊಪ್ಪುಡು. ಶಾಸ್ತ್ರಡಂತೂ ಮಸ್ತ್ ಕತೆಕ್ಲನ್ ಬರೆತೆರ್ ಆಂಡ ನಿಕುಲು ಬಾಬಾರ್ದು ಒಂಜೇ ಕತೆನ್ ಕೇನುವರು. ಪ್ರಪಂಚೊಡು ಮಸ್ತ್ ಕತೆಕ್ಲನ್ ರಚನೆ ಮಲ್ಪುವೆರ್. ದ್ವಾಪರೊಡ್ದು ಪತ್ತುದು ಕಲಿಯುಗ ಮುಟ್ಟಲ ಇಂಚಿನ ಮಾತ ಶಾಸ್ತ್ರ ನಡಪುಂಡು. ಅವು ಸತ್ಯಯುಗೊಟ್ಟು ಉಪ್ಪುಜಿ. ಭಕ್ತಿ ಮಾರ್ಗಡು ಮಾತ ಪಾತೆರದ ಮುಕ್ತಾಯ ಆಪುಂಡು. ನಿಕುಲು ಮುಲ್ಪ ಎಂಚಿನ ಮಾತೆನ್ ತೂವೊಂದುಪ್ಪುವರ್ ಅವು ಮಾತಲ ಹಾಳಾದುಂಡು. ಐನೆರ್ದವರ ಐನ್ ತೂದುಲ ತೂವಂದಿಲೆಕ ಉಪ್ಪುರೆ ಕೇಂದಲ ಕೇನಂದಿಲೆಕ ಉಪ್ಪುಲಿ. ಇತ್ತೆ ಬಾಬಾ ಎಂಚಿನ ಮಾತೆನ್ ತೆರಿಪವೆರ್ ಐನ್ ಬುದ್ಧಿಡ್ ದೀವೊನೊಡಾಪುಂಡು. ಎಂಕುಲು ಸಂಗಮಯುಗಿ ಬ್ರಾಹ್ಮಣರು ಏತ್ ಶ್ರೇಷ್ಠ ಆದುಲ್ಲ, ದೇವತೆರ್ದಲ ಶ್ರೇಷ್ಠ ಆದುಲ್ಲ. ಈ ಸಮಯಡ್ ಎಂಕುಲು ಈಶ್ವರನ ಸಂತಾನ ಆದುಲ್ಲ. ನಿಧಾನ ನಿಧಾನವಾದ ವೃದ್ಧಿ ಪಡೆಯೊಂದುಪ್ಪುಂಡು. ಈತ್ ಸಹಜ ಪಾತೆರೊಲ ಸಹ ಏರ್ನ ಬುದ್ಧಿಡ್ಲ ಬರ್ಪುಜಿ. ಎಂಕುಲು ಈಶ್ವರ್ಯ ಸಂತಾನ ಆದುಲ್ಲ. ಐರ್ದವರ ಅವಶ್ಯವಾದ ಸ್ವರ್ಗದ ಮಾಲೀಕ ಆವಡ್. ದಯಪಂಡ ಆ ಬಾಬಾ ಸ್ವರ್ಗದ ಸ್ಥಾಪನೆ ಮಲ್ಪೆರು ಕೋಟ್ಯಾಂತರ ವರ್ಷಲು ಪಂದ್ ಪನ್ಪುನ ಕಾರಣ ಒವ್ವೇ ಪಾತೆರೊಲು ನೆನಪುಪ್ಪುಜಿ. ಐನೆರ್ದವರ ಬಾಬಾ ಬತ್ತುದು ನೆನಪು ಮಲ್ಪವೆರು. ಜೋಕುಲು 5000 ವರ್ಷದ ಪಾತೆರ ಆದುಂಡು. ನಿಕುಲು ದೇವಿ ದೇವತೆ ಆದಿತ್ತಾರೆ ಕುಡ ನಿಕ್ಲೆನ್ ಅವ್ವೇ ರೀತಿ ಮಲ್ಪುವೆ. ಇಂಚ ಎದುರುಡು ಕೇನುನೆಡ್ದಾವರ ಏತೊಂಜಿ ಖುಷಿ ಆಪುಂಡು. ಏರ್ ಸುಪುತ್ರ ಬುದ್ಧಿವಂತ ಜೋಕುಲು ಉಪ್ಪೆರೋ ಅಕಲ್ನ ಬುದ್ಧಿಡ್ ಉಪ್ಪುಂಡು. ಎಂಕುಲು ಬಾಬಾರ್ದು ಅವಶ್ಯವಾದ ಆಸ್ತಿನ್ ಪಡೆಯೊಡು. ಬಾಬಾ ಪೊಸ ಪ್ರಪಂಚನ್ ರಚನೆ ಮಲ್ಪೆರು ಪಂದಿತ್ತುಂಡ ಎಂಕುಲು ಸಹ ಅವಶ್ಯವಾದ ಆಸ್ತಿನ್ ಪಡೆಯೊಡು. ಬಾಬಾ ಪೊಸ ಪ್ರಪಂಚನ್ ರಚನೆ ಮಲ್ಪೆರುಂದಿತ್ತುಂಡ ಎಂಕುಲ ಸಹ ಅವಶ್ಯವಾದ ಪೊಸ ಪ್ರಪಂಚಡ್ ಬರೊಡು ಪಂದ್ ಅಕಲ್ನ ಬುದ್ಧಿಡ್ ಉಪ್ಪುಂಡು. ಮಾತೆರ್ಲ ಒರಿ ಬಾಬಾನ ಜೋಕುಲಾದುಲ್ಲೆರ್. ಮಾತೆರ್ನಲ ಧರ್ಮ ಮಾತೆರ್ಲ ಉಪ್ಪುನ ಸ್ಥಾನ ಪೋಪುನವು ಬರ್ಪುನವು ಮಾತಲ ಬೇತೆ ಬೇತೆ ಪ್ರಕಾರದ್ದಾದುಂಡು. ಎಂಚ ಪೋದು ಮೂಲವತನೊಡು ನಿವಾಸ ಮಲ್ಪೆರು ಇಂದು ಸಹ ಬುದ್ಧಿಡುಂಡು. ಮೂಲವತನೊಡ್ಲ ವಂಶಾವಳಿ ಉಂಡು, ಸೂಕ್ಷ್ಮವತನೊಡ್ಲ ವಂಶಾವಳಿ ತೋಜಿಪಾಯೆರೆ ಸಾಧ್ಯ ಆದುಪ್ಪುಜಿ. ಅಲ್ಪ ಎಂಚಿನ ಮಾತ ತೋಜಿಪವೆರು ಅವು ಸಾಕ್ಷಾತ್ಕಾರದ ಪಾತೆರ ಆದುಂಡು. ಇಂದು ಮಾತಲ ಡ್ರಾಮಡು ನಿಗದಿಯಾದುಂಡು. ಐರ್ದು ಬೊಕ್ಕ ಸೂಕ್ಷ್ಮವತನೊಡ್ಲ ಪೋಪೆರು. ಅಲ್ಪ ಮೂವಿ ನಡಪುಂಡು. ಮಧ್ಯೊಡು ಮೂವಿದಲ ಸಹ ಡ್ರಾಮ ಮಲ್ಪೊಡಾತುಂಡು. ಐರ್ದು ಬೊಕ್ಕ ಟಾಕಿ ಪಂಡ ಪಾತೆರ ಆಂಡ್. ಶಬ್ದ ನಿಶಬ್ದ ಅಂತೂ ಡ್ರಾಮ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಜೋಕುಲು ತೆರಿದೆರು ಎಂಕುಲು ಸೈಲೆನ್ಸ್ಡ್ ಎಂಚ ಉಪ್ಪುವೆ ಪಂದ್. ಎಂಚ ಅಲ್ಪ ಆತ್ಮದ ವಂಶಾವಳಿ ಉಂಡು ಅವೇ ರೀತಿ ಮುಲ್ಪ ಮನುಷ್ಯರ್ನುಂಡು. ಐನೆರ್ದವರ ಇಂಚಿಂಚಿನ ಪಾತೆರನು ನಿಕುಲು ಬುದ್ಧಿಡ್ ದೀವೊಂದು ಭಾಷಣನು ಮಲ್ಪೊಲಿ. ಅಂಡಲ ಸಹ ವಿದ್ಯೆಡ್ ಸಮಯ ದೆತೊನುಂಡು. ಇಂದೆಲ್ಲ ಸಹ ತೆರಿದಿಲ ನೆನಪುದ ಯಾತ್ರೆ ಒಲ್ಪ ಒಯ್ದು ಧಾರಣೆ ಅಂಚನೆ ಖುಷಿ ಆಪುಂಡು. ಇತ್ತೆ ನಿಕುಲು ಯಥಾರ್ಥ ರೀತಿಡ್ ಯೋಗನು ಕಲ್ಪರು. ಜೋಕುಲೆಗ್ ತೆರಿಪಾವಡಾಪುಂಡು. ಮಾತೆರ್ನಲ ಸಹೋದರ ಸಹೋದರ ತೂಲೆ. ಆತ್ಮದ ಸಿಂಹಾಸನ ಅಂತೂ ಇದು ಆದುಂಡು. ಇದೆಡ್ದು ಭಗೀರಥ ಬಾಬನ ಸಿಂಹಾಸನ ಪೂರ ಸಿಂಹಾಸನಲ ಸಹ ಪ್ರಸಿದ್ಧವಾದುಂಡು. ಏಪ ಏರೆಗಾಂಡಲ ತೆರಿಪನಗಲ ಸಹ ಇಂಚ ತೆರಿಪಲೆ. ಎಂಕುಲು ಸಹೋದರಗ್ ತೆರಿಪವೊಂದುಲ್ಲ. ಇಂದುವೇ ದೃಷ್ಟಿ ಇಪ್ಪಡು. ಇಂದೆಟ್ಟೆ ಮಸ್ತ್ ಪರಿಶ್ರಮ ಉಂಡು. ಪರಿಶ್ರಮಡ್ದುಲ ಶ್ರೇಷ್ಠ ಪದವಿ ತಿಕ್ಕುಂಡು. ಬಾಬಲ ಸಹ ಅಂಚನೆ ತೂಪೆರು. ಬಾಬನ ದೃಷ್ಟಿಲ ಸಹ ಭ್ರುಕುಟಿದ ಮಧ್ಯಡು ಪೋಪುಂಡು. ಆತ್ಮ ಅಂತೂ ಮಸ್ತ್ ಸೂಕ್ಷ್ಮ ಬಿಂದು ಆದುಂಡು. ಕೇಣ್ಣಲ ಸಹ ಅವೇ. ನಿಕುಲು ಬಾಬನ ಸಹ ಭ್ರುಕುಟಿದ ಮಧ್ಯ ತೂಪರು. ಬಾಬಾ ಸಹ ಮುಲ್ಪೆತ್ತೆರಡ ಸಹೋದರ ಪಂಡ ಬ್ರಹ್ಮನ ಆತ್ಮ ಸಹ ಮುಲ್ಪನೆ ಉಲ್ಲೆರು. ಈ ರೀತಿ ಬುದ್ಧಿಡುಪ್ಪುನೆರ್ದವರ ನಿಕುಲ ಸಹ ಎಂಚ ಜ್ಞಾನ ಸಾಗರನ ಜೋಕುಲ ಜ್ಞಾನ ಸಾಗರ ಆದು ಬುಡ್ಪಾರು. ನಿಕ್ಲೆಗಾದಂತೂ ಮಸ್ತ್ ಸಹಜ ಆದುಂಡು. ಗೃಹಸ್ಥ ವ್ಯವಹಾರಡು ಉಪ್ಪುನಕ್ಲೆಗ್ ಈ ಅವಸ್ಥೆ ಒಂತೆ ಕಷ್ಟ. ಕೇನೊಂದು ಇಲ್ಲಗ್ ಪೋದು ಬುಡ್ಪೆರ್. ಅಲ್ಪದ ವಾತಾವರಣನೆ ಬೇತೆ ಆದುಪ್ಪುಂಡು. ಇಂದು ಸಹಜವಾದುಂಡು. ಬಾಬಾ ಮಸ್ತ್ ಸಹಜವಾಯಿನ ಯುಕ್ತಿನ್ ತೆರಿಪವೆರ್. ನಿಕ್ಲೆನ ಆತ್ಮ ಪಂದ್ ತೆರಿಯೊನ್ಲೆ. ಬಾಬಾನ ನೆನಪು ಮಲ್ಪುಲೆ. ಮುಕುಲು ಸಹ ಸಹೋದರ ಆದುಲ್ಲೆರ್. ಈ ದೃಷ್ಟಿರ್ದ್ ಕರ್ಮ ಬಂಧನೊರ್ದು ಅತೀತ ಆದ್ ಬುಡ್ಪೆರ್. ಶರೀರೊನು ಸಹ ಮರೆತು ಬುಡ್ಪೆರ್. ಕೇವಲ ಬಾಬಾ ಮಾತ್ರ ನೆನಪುಪ್ಪೆರ್. ಇಂದೆಟ್ ಪರಿಶ್ರಮ ಪಡಪೆರ್. ಅಪಗ ಪಾಸ್ವಿತ್ತಾನರಾಪೆರ್. ಇಂಚಿನ ಅವಸ್ಥೆಡ್ ವಿರಳವಾದ್ ಕೆಲವೆರ್ ಉಪ್ಪೆರ್. ವಿಶ್ವದ ಮಾಲೀಕೆರ್ ಸಹ ಅಕುಲೇ ಆಪೆರ್. ಎಣ್ಮ ರತ್ನದ ಮಾಲೆ ಸಹ ಉಂಡತ್ತೆ. ಐನೆರ್ದಾವರ ಪುರುಷಾರ್ಥ ಮಲ್ಪೊಡು. ಉನ್ನತ ಪದವಿ ಪಡೆಪುನಂಚಿನಕುಲು ಎಂಚಾಂಡಲ ಮಲ್ಪುಲೆ ಖಂಡಿತ ಪುರುಷಾರ್ಥ ಮಲ್ಪೊಲಿ. ಇಂದೆಟ್ ಬೇತೆ ಒವ್ವೇ ಪಾತೆರ ಪಿದಡ್ನಂಚ ಇಜ್ಜಿ. ಸಹೋದರ ಸಹೋದರ ದೃಷ್ಟಿ ಸ್ನೇಹ ಬೊಕ್ಕ ಸಂಬಂಧವಾದ ಬುಡ್ಪುಂಡು. ದೃಷ್ಟಿ ದೃಷ್ಟಿ ತೂದು ಬುಡ್ಪುಂಡು. ಐನೆರ್ದಾವರ ಬಾಬಾ ಪನ್ಪೆರ್ ನಿಕುಲೆಗ್ ಮಸ್ತ್ ಮಸ್ತ್ ಗುಹ್ಯ ಪಾತೆರನು ತೆರಿಪವೆ. ಇಂದೆಟ್ ಅಭ್ಯಾಸ ಮಲ್ಪುನವು ಪರಿಶ್ರಮದ ಕೆಲಸವಾದುಂಡು. ಮುಲ್ಪ ಕುಲ್ದುಪ್ಪುನಗಲ ಸಹ ನಿಕ್ಲೆನ ಆತ್ಮ ಪಂದ್ ತೆರಿಯೊನ್ಲೆ. ಆತ್ಮನೇ ಕೇನುಂಡು. ಕೇನುನಂಚಿನ ಆತ್ಮನು ನಿಕುಲು ತೂವೊಂದುಲ್ಲರ್. ಮನುಷ್ಯರಂತೂ ಪಂಡ್ದ್ ಬುಡ್ಪೆರ್ ಆತ್ಮ ನಿರ್ಲೇಪವಾದುಂಡು. ಬಾಕಿ ಶರೀರ ಎಂಚಿನ ಕೇನುಂಡು. ಇಂದು ತಪ್ಪಾದುಂಡು. ಬಾಬಾ ನಿಕ್ಲೆಗ್ ಗುಹ್ಯ ಗುಹ್ಯ ಪಾತೆರನು ಪನ್ಪೆರ್. ಪರಿಶ್ರಮ ಅಂತೂ ಜೋಕುಲು ಮಲ್ಪೊಡು. ಏರ್ ಕಲ್ಪದ ಪಿರವುಡು ಆದಿತ್ತೆರ್ ಅಕುಲು ಖಂಡಿತ ಪರಿಶ್ರಮ ಮಲ್ಪೆರ್. ತಮ್ಮ ಅನುಭವನ್ಲ ಸಹ ತೆರಿಪವೆರ್. ಇಂಚ ಯಾನ್ ಕೇಂದ್ ತೆರಿಪವೆ. ಅಭ್ಯಾಸವಾದ್ ಬುಡ್ತುಂಡು. ಆತ್ಮಲೆಗ್ ತೆರಿಪಾವೊಡಾಪುಂಡು. ಮನ್ಮನಾಭವ ಬೊಕ್ಕ ಪಂಡ್ದ್ ಬುಡ್ಪೆರ್. ಅವು ಅಕ್ಲೆಗ್ ಅವು ಅಕ್ಲೆಗ್ ಪಂದ್ ಮನ್ಮನಾಭವ ಅರ್ಥಾತ್ ಬಾಬಾನ ನೆನಪು ಮಲ್ಪುಲೆ ಪಂದ್. ಇಂದು ಗುಪ್ತ ಪರಿಶ್ರಮವಾದುಂಡು. ಎಂಚ ವಿದ್ಯೆಲ ಸಹ ಏಕಾಂತೊಡು ಮರತ ತಿರ್ತ್ ಕುಲ್ದು ಓದುವೆರ್. ಅವ್ವು ಆದುಂಡು ಸ್ಥೂಲ ಪಾತೆರ. ಇಂದು ಅಂತೂ ಅಭ್ಯಾಸ ಮಲ್ಪುನಂಚಿನ ಪಾತೆರ ಆದುಂಡು. ದಿನ ಪ್ರತಿದಿನ ನಿಕಲ್ನ ಈ ಅಭ್ಯಾಸ ಜಾಸ್ತಿ ಆವೊಂದು ಪೋಪುಂಡು. ನಿಕುಲು ಪೊಸ ಪೊಸ ಪಾತೆರನು ಕೇನುವರತ್ತೆ. ಒಯ್ನ್ ನಿಕುಲು ಕೇನುವರ್ ಐನ್ ಕುಡ ಪೊಸ ಬೆರು ಬತ್ತುದು ಕೇನುವೆರ್. ಕೆಲವೆರ್ ಪನ್ಪೆರ್ ಎಂಕುಲು ತಡವಾದ್ ಬೈದ ಪಂದ್. ಅರೇ ನಿಕುಲಂತೂ ನಲ್ಲ ಸಹ ಫಸ್ಟ್ ಕ್ಲಾಸ್ ಗುಹ್ಯ ಗುಹ್ಯ ಪಾತೆರನು ಕೇನುವರ್. ಓ ಪುರುಷಾರ್ಥ ಮಲ್ಪುನೆರ್ದಾವರನೆ ಶ್ರೇಷ್ಠ ಪದವಿ ತಿಕ್ಕುಂಡು. ನಲ್ಲ ಸಹ ಎಡ್ಡೆವು. ಮಾಯೆಯಂತೂ ಅಂತ್ಯ ಮುಟ್ಟಲ ಬುಡುಪುಜಿ. ಮಾಯೆದ ಲಡಾಯಿ ನಡತೊಂದುಪ್ಪುಂಡು. ಓಡೆ ಮುಟ್ಟ ನಿಕುಲು ಜಯ ಸಾಧನೆ ಮಲ್ಪು ಸಾಧಿಸವುಜರ್. ಐದು ಬೊಕ್ಕ ಅನಾಯಾಸವಾದ್ ನಿಕುಲು ಪೋದು ಬುಡ್ಪರ್. ಏರ್ ಏತ್ ನೆನಪು ಮಲ್ಪರು ತೆರಿವೆರ್. ಎಂಕುಲು ಬಾಬನ ಕೈತಲ್ ಪೋಪ ಪಂದ್ ಶರೀರ ಬುಡ್ದು ಪೋಪುನವು ಬಾಬಾ ತೂವೊಂದುಲ್ಲೆರ್. ಈ ರೀತಿ ಬ್ರಹ್ಮಡ ಲೀನಾಪುನ ಲಕ್ಷ ದೀಪುನಕುಲು ಏಪ ಶರೀರ ಬುಡ್ಪೆರ್ ಅಪಗ ಸ್ಮಶಾನ ಮೌನ ಆದ್ ಬುಡ್ಪುಂಡು. ಬಾಕಿ ಮೋಕ್ಷ ಅಂತೂ ಏರ್ಲ ಪಡೆಪುಜೆರ್. ಇಜ್ಜಿ ವಾಪಸ್ ಪೋಪುಜೆರ್. ನಾಟಕದಂತೂ ಮಾತ ಪಾತ್ರಧಾರಿಲ ಬೋಡತ್ತೆ. ಅಂತ್ಯದೋ ಮಾತೆರ್ಲ ಬತ್ತುದು ಬುಡ್ಪೆರ್. ಏಪ ಒರಿಲ ಅಲ್ಪೊಪ್ಪುಜೆರ್ ಅಪಗ ವಾಪಸ್ ಪೋಪೆರ್. ಏರ್ ಮಾತ ಮನುಷ್ಯ ಮಾತ್ರೆರುಲ್ಲೆರ್ ಮಾತೆರ್ಲ ಪೋದು ಬುಡ್ಪೆರ್. ಬಾಕಿ ಒಂತೆ ಜನ ಒರಿವೆರ್. ಅಕುಲು ಮಾತೆರ್ಗ್ಲ ಸಿ ಅಪ್ ಮಲ್ಪುವ ಪನ್ಪೆರ್. ಈ ಸಮಯಡ್ ಸತ್ಯಯುಗತ ಸ್ಥಾಪನೆಯಾವೊಂದುಂಡು. ಏತ್ ಕೋಟಿ ಮನುಷ್ಯರುಲ್ಲೆರ್ ಮಾತೆರೆಗ್ಲ ಎಂಕುಲು ಸಿ ಅಪ್ ಮಲ್ತುದು ಐರ್ದ್ ಬೊಕ್ಕ ಎಂಕುಲು ಎಂಕಲ್ನ ರಾಜಧಾನಿಗ್ ಪೋದು ಬುಡ್ಪ. ಆ ಜನಕುಲಂತೂ 40-50 ಜನಕ್ ಸಿ ಅಪ್ ಮಲ್ಪೊಲಿ. ಆಂಡ ನಿಕುಲು ಏತ್ ಜನಕ್ ಸಿ ಅಪ್ ಮಲ್ಪರು. ಮಾತ ಆತ್ಮಲ ಉಮಿಲ್ದ ಲೆಕ ಶಾಂತಿಧಾಮಗ್ ಪೋದು ಬುಡ್ಪೆರ್. ನಿಕುಲು ಬೈದರ್ ಜೊತೆಟ್ ಲೆತೊಂದು ಪೋಯರೆ ಬೊಕ್ಕ ಮಾತೆರ್ನಲ ಕಡಪುಡ್ರೆ ನಿಕಲ್ನ ಪಾತೆರ ಮಸ್ತ್ ಪೊರ್ಲಾದುಂಡು. ಏತ್ ಕೋಟಿ ಮನುಷ್ಯರು ಪೋಪೆರ್ ಅಕ್ಲೆಗ್ ಸಿ ಅಪ್ ಮಲ್ಪೆರ್. ಮಾತೆರ್ಲ ವಾಪಸ್ ಮೂಲವತನಗ್ ಪೋದು ಬುಡ್ಪೆರ್. ಮುಲ್ಪಲ ಸಹ ನಿಕಲ್ನ ಬುದ್ಧಿ ಕೆಲಸ ಮಲ್ಪುನು. ನಿಧಾನ ನಿಧಾನವಾದ್ ವಂಶಾವಳಿ ಮಲ್ಲಾದ್ ಬುಡ್ಪುಂಡು. ಐರ್ದ್ ಬೊಕ್ಕ ರುಂಡಮಾಲೆ ರುದ್ರಮಾಲೆಯಾದ್ ಬುಡ್ಪುಂಡು. ಈ ಪಾತೆರ ನಿಕಲ್ನ ಬುದ್ಧಿಡುಂಡು. ರುದ್ರಮಾಲೆ ರುಂಡಮಾಲೆ ಎಂಚ ಆಪುಂಡು ಪಂದ್ ನಿಕ್ಲೆಡ್ಲ ಸಹ ವಿಶಾಲ ಬುದ್ಧಿ ಉಂಡು. ಅಕುಲೇ ಈ ಪಾತೆರನು ತೆರಿಯೊನ್ರೆ ಸಾಧ್ಯ. ಮಸ್ತ್ ಪ್ರಕಾರರ್ದ್ ಬಾಬಾ ತೆರಿಪದು ಪನೊಂದುಪ್ಪೆರ್. ನೆನಪು ಮಲ್ಪೆರೆಗಾದ್ ಎಂಕುಲು ರುದ್ರಮಾಲೆಡ್ ಪೋದು ರುಂಡಮಾಲೆಡ್ ಬರ್ಪ. ಐರ್ದ್ ಬೊಕ್ಕ ನಂಬರ್ ವಾರ್ ಬರೊಂದು ಪೋಪೆರ್. ಏತ್ ಮಲ್ಲ ರುದ್ರಮಾಲೆಯಾದುಂಡು. ಈ ಜ್ಞಾನನು ಏರ್ಲ ತೆರಿಯೊಂದಿಜೆರ್. ಸುರುರ್ದ್ ಪತ್ತುದು ಈ ಜ್ಞಾನನು ಏರ್ಲ ತೆರಿಯೊಂದಿಜೆರ್. ನಿಕುಲು ಸಂಗಮಯುಗಿ ಬ್ರಾಹ್ಮಣೆರ್ ಮಾತ್ರ ತೆರಿಯೊಂದರ್. ಈ ಸಂಗಮಯುಗನು ನೆನಪು ಮಲ್ತರ್ಡ ಇಡೀ ಜ್ಞಾನ ಬುದ್ಧಿಡ್ ಬತ್ತುದು ಬುಡ್ಪುಂಡು. ನಿಕುಲಾದುಲ್ಲರ್ ಲೈಟ್ ಹೌಸ್. ಮಾತೆರೆಗ್ಲ ಸರಿಯಾಯಿನ ಸ್ಥಾನೊಡು ಸೇರ್ಸವರು. ನಿಕುಲು ಎಂಚ ಲೈಟ್ ಹೌಸ್ ಆಪರ್ ಅಂಚನೆ ಒವ್ವೆ ಪಾತೆರೊಡು ಅವು ನಿಕಲೆರ್ದ್ ಆವಂದೆ ಉಪ್ಪುನಂಚಿನವು ನಿಕುಲು ಸರ್ಜನ್ ಸಹ ಆದುಪ್ಪರ್. ವ್ಯಾಪಾರಸ್ಥೆರ್ ಆಪರ್. ಡೋಬಿಲ ಆದುಲ್ಲರ್. ಮಾತ ವಿಶೇಷತೆಲ ನಿಕ್ಲೆಡ ಬತ್ತ್ದ್ ಬುಡ್ಪುಂಡು. ನಿಕ್ಲೆಡ್ಲಾ ಸಹ ಮಹಿಮೆ ಆದ್ ಬುಡ್ಪುಂಡು. ಆಂಡ ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ಎಂಚ ಎಂಚ ಕರ್ತವ್ಯ ಮಲ್ಪರು ಅಂಚ ಅಂಚನೆ ಗಾಯನ ಸಹ ಆಪುಂಡು. ಬಾಬಾ ಅಂತೂ ಸೂಚನೆನ್ ಕೊರೊಂದುಪ್ಪೆರ್. ಐತ ಮಿತ್ತ್ ವಿಚಾರ ಮಲ್ಪುನವು, ಸೆಮಿನಾರ್ ಮಲ್ಪುನವು ನಿಕುಲು ಜೋಕುಲ್ನ ಕರ್ತವ್ಯವಾದುಂಡು. ಬಾಬಾ ಎಂಚಿನಲ ನಿರ್ಬಂಧ ಮಲ್ಪುಜೆರ್. ಎಡ್ಡೆ ವಿಷಯ ಮಸ್ತ್ ತೆರಿಪವನೆರ್ದವರ ಎಂಚಿನ ಪ್ರಯೋಜನ? ಬಾಬಾ ಪನ್ಪೆರ್ ಮನ್ಮನಾಭವ. ಬಾಬಾ ನಿಕ್ಲೆಗ್ ಏತ್ ವಿವಿಧ ತಿನಿಸುಲೆನ್ ತಿನ್ಪವೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ. ಸದಾ ನಸೆಪ್ಪಡು ಎಂಕುಲು ಸಂಗಮೇಗಿ ಬ್ರಾಹ್ಮಣರು ದೇವತೆರ್ದಲ ಶ್ರೇಷ್ಠ they ಪಂಡ ಇತ್ತೆ ಎಂಕುಲು ಈಶ್ವರಿ ಸಂತಾನ. ಎಂಕುಲು ಮಾಸ್ಟರ್ ಜ್ಞಾನಸಾಗರ ಆದುಲ್ಲ. ಮಾತ ವಿಶೇಷತೆಲು ಈ ಸಮಯ ಎಂಕ್ಲೆಡ ಜಿಂಜಿದುಂಡು. ರಡ್ಡ್ ಬಾಬಾ ಎಂಚಿನ ತೆರಿಪಯರು ಐನೆ ಬುದ್ಧಿಡ್ ದೀವೊನೊಡು. ಬುದ್ಧಿಡ್ ದೀವೊನೊಡು. ಬಾಕಿ ಒಯ್ನ್ ಕೇನೊಂದಿತ್ತುಂಡಲ ಕೇನೋರ್ಚಿ, ತೂವೊಂದಿತ್ತುಂಡಲ ತೂವೊರ್ಚಿ, ಹಾಲನ್ನು ಕೇನೋರ್ಚಿ, ಹಾಲನ್ನು ತೂವೊರ್ಚಿ. ವರದಾನ ಈಶ್ವರ್ಯ ಸೇವೆದ ಮೂಲಕ ವಿಭಿನ್ನ ಮೇವುನು ಪ್ರಾಪ್ತಿ ಮಲ್ತೊನ್ನಂಚಿನ ಅಧಿಕಾರಿ ಆತ್ಮ ಭವ. ಸೇವೆ ಮಲ್ಪನಗ ಮೇವು ತಿಕ್ಕುಂಡು ಪಂಡ ಮನಸ್ ತೃಪ್ತಾಪುಂಡು ಪಂಡ್ದ್ ಪನೊಡಾಪುಂಡು. ಈಶ್ವರ್ಯ ಜ್ಞಾನ ಕೊರ್ಪುನನೆ ಈಶ್ವರ್ಯ ಸೇವೆಯಾದುಂಡು. ಏರು ಮುಲ್ಪ ಸೇವೆ ಮಲ್ಪೆರ್ ಅಕ್ಲೆಗ್ ಅತೀಂದ್ರಿಯ ಸುಖದ ಶಕ್ತಿದ ಖುಷಿತ ವಿಭಿನ್ನ ಬೇತೆ ಬೇತೆ ಮೇವು ತಿಕ್ಕುಂಡು. ನಿಕುಲು ಬ್ರಾಹ್ಮಣರೇ ಇಂದೆತ ಅಧಿಕಾರಿಯಾದುಲ್ಲರ್. ದಯ ಪಂಡ ನಿಕಲ್ನ ಕೆಲಸನೇ ಆದುಂಡು ಈಶ್ವರ್ಯ ವಿದ್ಯೆನ್ ಓದುನವು ಬೊಕ್ಕ ಓದನವು. ಒಯ್ದು ಈಶ್ವರನ ಈಶ್ವರನ ಅಕುಲಾದುಲ್ಲರ್. ಆಯ್ನೆರ್ದವರ ಇಂಚಿನ ಈಶ್ವರ್ಯ ಸೇವೆ ಮಲ್ಪುನೆರ್ದವರ ಈಶ್ವರ್ಯ ಫಲದ ಅಧಿಕಾರಿಯಾದುಲ್ಲರ್. ಇಂದು ಎನ್ನ ಶೆಟ್ಟುಪ್ಪುಲೆ. ಸ್ಲೋಗನ್ ಬಾಬನ ಜೊತೆಟ್ ಇತ್ತೊಂದು ಕರ್ಮ ಮಲ್ಪುಲೆ ಅಪಗ ಡಬಲ್ ಲೈಟ್ ಆಪರ್. ಅಚ್ಚಾ, ಓಂ ಶಾಂತಿ.